ಹಾಯ್ ಫ್ರೆಂಡ್ಸ್, ಇನಿ ಅನ್ನಿಕ್ಲಿಗೆ ತೆತ್ತಿದ 4 ರೆಸಿಪಿ ತಜ್ಕೊಂದುಲ್ಲೆ. ಫಸ್ಟ್ದ ರೆಸಿಪಿ ಎಗ್ ರೋಸ್ಟ್. ಒಂದು ನಮ್ಮ ಓಲ ರೋಟಿ ಇಜನ ಚಪಾತಿ ಪರೋಟಗ್ ಸೈಡ್ ಡಿಶ್ ಅದು ಯೂಸ್ ಮಲ್ಪೊಲಿ. ಬೇಗ ಹಾಪುಂಡು ತೆತ್ತಿ ಬೈಪಾದಿಯಿಂದ ಮಸ್ತ್ ಲಾಯ್ಕಲ ಹಾಪುಂಡು ತೂನಗನಿ ಗೊತ್ತಾವನಿಕ್ಲಿಗೆ ಮಸ್ತ್ ಶೋಕ್ ಟೆಂಪ್ಟಿಂಗ್ ತೋಜೊಂದುಂಡು ತುಲೆ. ಮೂಲೆ ನಾನು ಬಣ್ಣಲ್ಲಿ ದಿತ್ತೆ ಇಂದೆ ಕೊಂಚ 2-3 ಚಮಚದಾತು ಎಣ್ಣೆ ಪಾಡ್ಗ. ನಿಕ್ಕ ಅರ್ಧ ಚಮಚ ನಾನು ದಾಸಿಮಿ ಪಾಡೊಂದುಲ್ಲೆ. ದಾಸಿಮಿ ಪುಡನಗ ಬೇವ್ರ ಸೊಪ್ಪು ಪಾಡ್ಗ. ಇತನಕ್ಕೆ ನೀರುಳ್ಳಿ ಪಾಡೊಂದುಲ್ಲೆ. 3 ನೀರುಳ್ಳಿದು ತೊಂದೆ ಇಂದನು ಉದ್ದ ಇಂಚ ಕಟ್ ಮಲ್ಪೊಡು. ಉದ್ದ ಕಟ್ ಮಲ್ತಂಡ ಅವು ಲಾಯ್ಕ್ ತೋಜುಂಡು ಗ್ರೇವಿ. ಒಂದರಿತ ಕಂದು ಬಣ್ಣ ಮುಟ್ಟ ನಮ್ಮ ಫ್ರೈ ಮಲ್ಪೊಡು. ಅಲೆ ಈತು ನೆಕ್ಕತ್ತೆ ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಪಾಡ್ಗ 1 ಚಮಚ. ಒಂದರಿತ ಪಚ್ಚಿ ವಾಸನೆ ಪೋನ ಮುಟ್ಟ ಫ್ರೈ ಮಲ್ಪುಗ. ನೀರುಳ್ಳಿ ಲಾಯ್ತೊಟ್ಟಿಗೆ ಲಾಯ್ಕಡು ಕಾಯುಂಡು ಅಲೆತ್ತೆ ಕಾಯುಂಡು 1 ಚಮಚ ಮುಂಚಿದ ಪೊಡಿ ಪಾಡಿಯಾನು, ಅರ್ಧ ಚಮಚ ಕೊತ್ತಂಬರಿದ ಪೊಡಿ, 1/4 ಚಮಚ ಗರಂ ಮಸಾಲದ ಪೊಡಿ, ಬೊಕ್ಕ ಅರ್ಧ ಚಮಚ ಜೀರಿಗೆ, 1/4 ಚಮಚ ಮಂಜುಳದ ಪೊಡಿ. ನೀತೇನು ಪಾಡ್ದು ಪೊರ್ಲುಡು ಫ್ರೈ ಮಲ್ಪುಗೊಂದೇನು 1 ನಿಮಿಷ ಅನ್ನಲ್ಲ ಫ್ರೈ ಆವಡು. ನೆಕ್ಕಿತ ಟೊಮೆಟೊ ಪಾಡ್ಗ ನಾನು 2 ಟೊಮೆಟೊ ತೊಂದೆ. ಟೊಮೆಟೊನ ಕೊಚ್ಚಿದ ಪಾಡ್ದೆ ಶೋಕುಡು. ಇದೊಂದು ಟೊಮೆಟೊ ಲಾಯ್ಕಡು ಬೇಯುಡು ನೆಟ್ಟು 2-3 ನಿಮಿಷ ಬೇಯಡು ಸಾಫ್ಟ್ ಆವಡವು. ನೆಕ್ಕಿತೆ ನೀರು ಮೈಪುಗ ನಾನು 1 ಕಪ್ಪು ನೀರು ಪಾಡ್ದೆ. ನೀರು ಪಾಡ್ದು ಒಂಚ ಜಸ್ಟ್ ಒಂಚೂರು ಮಿಕ್ಸ್ ಮಲ್ದ ತುನ್ಗ. ಮೂಲೆ ನಾನು ತೆತ್ತಿ ಆ್ಯಡ್ ಮಲ್ತೊಂದುಲ್ಲೆ. ಮೂಲು ಎಡ್ಮ ತೆತ್ತಿದೆ ತುಂದಾನು ನಾನು ಬೇಯ್ಪದು ಸೈಡ್ ಕಟ್ ಮಲ್ದೆ, ಮದ್ದಿಡು ಪೂರ ಕಟ್ ಮಲ್ದೆ. ಅವು ಮಸಾಲೆ ಒಯ್ತುಂಡ್ರೆ ಇತ್ತೆ ಒಂದೇನು ಮೆಲ್ಲ ನಮ್ಮ ಮಿಕ್ಸ್ ಮಲ್ಪೊಡು. ತೆತ್ತಿ ಪಾಡಿ ಬೊಕ್ಕ ಜಾಸ್ತಿ ಜೋರುಡು ಮಿಕ್ಸ್ ಮಲ್ಪರಲ್ಲಿ ಅವು ಪುಡ ಉಂಡು ತುಂಡು ಹಾಪುಂಡು. ಅಲ್ಲಿ ಇಂಚ ಮೆಲ್ಲ ಮಿಕ್ಸ್ ಮಲ್ತದು ಮತ್ತು ಬಾಯಿ ಮುಚ್ಚಿಗ ನಮ್ಮ ಬಾಯಿ ಮುಚ್ಚಿದು 3 ನಿಮಿಷ ಬೇಯ್ಪಗ. 3 ನಿಮಿಷ ಅಂಡು ತುಲೆ ತೆತ್ತಿ ಮಸಾಲನ ಪೂರ ಲಾಯ್ಕಡು ಒಯ್ತೊಂದುಂಡು. ಮಸಾಲೆಲ್ಲ ದಪ್ಪ ಆತನ ತುಲೆ ಎಣ್ಣೆ ಪೂರ ಸೈಡ್ ಬಿಡ್ತುಂಡು. ಅದಕ್ಕೆ ಒಂಚೂರು ಎಣ್ಣೆ ಹೆಚ್ಚ ಪಾಂಡ ರುಚಿ ಹಾಪುಂಡು. ಅದಿತ್ತು ಓಪನ್ ಇಂಚಿನ ದೀದು ನಮ್ಮ 2 ನಿಮಿಷ ಫ್ರೈ ಮಲ್ಪುಗ. ಅವು ರೋಸ್ಟ್ ಹಾಪುಂಡು ಅಡೇಗೆ ಬೊಕ್ಕಲ ಆಜುಂಡು ತುಲೆ ಇಂಚ ನೀರು ಪೂರ ಆಜಿದು ಅಲ್ಲಿಂಚ ಡ್ರೈದ ಲೆಕ್ಕ ಅವಡು. ಒಂದು ಹೋಟೆಲ್ ನಿಕ್ಕಲು ತಿನ್ಪುನ ಎಗ್ಗದ ಮಸಾಲದ ಲೆಕ್ಕನೇ ಉಪ್ಪುಂಡು ಭಾರಿ ರುಚಿ ಹಾಪುಂಡು. ಫ್ರೆಂಡ್ಸ್ ಒಂದು ಮಲ್ತು ತುಲೆ ಮತ್ತು ಸೆಕೆಂಡ್ ರೆಸಿಪಿ ನಮ್ಮನ ಊರ್ದ ಸ್ಟೈಲ್ದ ತೆತ್ತಿ ತಗಸಿ ಮಲ್ತೊಂದುಲ್ಲಾನು. ಒಂದು ನಮ್ಮ ತಾರಾಯಿ ಪಾಡ್ದು ಮಲ್ಪುನ ತುಂಬದ ಟ್ರೆಡಿಷನಲ್ ರೆಸಿಪಿ. ಒಂದು ನಮ್ಮನ ಅಮ್ಮ ಅಜ್ಜಿನ ಕುಲ್ಪುರ ಮಲ್ತೊಂದಿತ್ತನ ರೆಸಿಪಿ ಯಾನ ಎಂಚ ಮಲ್ಪುನೊಂದು ತೊಚ್ಪವೆ ನಿಕ್ಲಿಗೆ ಭಾರಿ ಲಾಯ್ಕದ ಗಸಿ ಒಂದು ಮಸ್ತ್ ರುಚಿ ಹಾಪುಡು ಬಲೆ ಮಲ್ಪುಗ. ಮೂಲು ಬಣಲೆ ದಿತ್ತಾನು. ಬಣಲೆಗೆ 1 ಚಮಚ ಎಣ್ಣೆ ಪಾಡ್ಗ ಮತ್ತು ಸಾಮಾನು ಪೂರ ನಮ್ಮ ಫ್ರೈ ಮಲ್ಪುಗ. ಒಂಜಿ 2 ಮೂಲಿಯಾನು ಮುಂಚಿದೆ ತೊಂದೆ ಕೆಂಪು ಮುಂಚಿ. ಫಸ್ಟಿಗೆ ಮುಂಚಿನ ನಮ್ಮ ಫ್ರೈ ಮಲ್ತು ತೊನ್ಗ ಕರೆಂಟರ ಬಲ್ಲಿ ಸ್ಲೋದಿ ಓಡು ಗ್ಯಾಸ್ ಮತ್ತು ಮುಂಚಿಕಾಯಿಂಡು ದೆಪ್ಪುಗ. ನೆಕ್ಕಿತ್ತೆ ಬೇತೆ ಸಾಮಾನು ನಮ್ಮ ಪಾಡ್ದು ಕಾಯಗ. ಕೊತ್ತಂಬರಿ ಪಾಡೊಂದುಲ್ಲೆ ಅನ್ಮೂಲು 2 ಚಮಚದಾತು. ಬೊಕ್ಕ ಅರ್ಧ ಚಮಚದಾತು ಜೀರಿಗೆ, 1/4 ಚಮಚದಾತು ಮೆತ್ತೆ. ಒಂದು ಈತೇನು ಪಾಡ್ದು ನಮ್ಮ ರೋಸ್ಟ್ ಮಲ್ಪೊಡುತ್ತೆ. ಗ್ಯಾಸ್ ಮೆಲ್ಲದೀದು ಕಾಯವಡು. ಒಂದು ಹೆಚ್ಚು ಬರ್ತು ಕಾಯರ ಬಲ್ಲಿ 1 ಮಿನಿಟ್ ಕಾಯಂಡ ಯಾವ ಸಾಮಾನು ಕಾಯಿಂಡು ಇದು ಒಂದೊಂದು ದೆಪ್ಪುಗ ನಮ್ಮ ಸಾಮಾನು ಜಾಸ್ತಿ ಕರೆಂಟುಂಡ ರುಚಿ ಪೋಪುಂಡು ಮಸಾಲದ ಅದೋಟು ಕಾಯವಡು. ನೆಕ್ಕಿತ್ತಾನು 1 ಕಪ್ಪದಾತು ತಾರಾಯಿ ಪಾಡೊಂದುಲ್ಲೆ ಪಂಡ 1 ಗಡಿ ತಾರಾಯಿದ ತುಂದೆ ಅನ್ಮೂಲು. ಇದು ತಾರ ಎಲ್ಲ ಡ್ರೈ ರೋಸ್ಟ್ ಮಲ್ಪೊಡು. ನೆಕ್ಕಿ ಎಣ್ಣೆ ಪಾಡೊಡೊಂದು ಇಚ್ಚಿ ಒಂದೊಂಜಿ ಕಂದು ಬಣ್ಣ ಮುಟ್ಟ ನಮ್ಮ ಫ್ರೈ ಮಲ್ಪುಗ.
ತುಲೆ ಈತ ಫ್ರೈ ಅಂಡ ಯಾವು ಇತ್ತೆ ಗ್ಯಾಸನ್ನು ಬಂದ್ ಮಲ್ತದು ಒಂದೇನು ಚಪ್ಪೆ ಅರ ಬಿಡ್ಕ ಉಲಿಯನ್ನು ಮಿಕ್ಸಿ ಜಾರ್ದ ತೊಂದೆ ನೆಕ್ಕಿತ್ತೆ ನಮ್ಮ ಒಂದು ಕಾಯದನ ಮಸಾಲೆ ಪಾಡ್ಕ ಇತ್ತೆ ನಮ್ಮ ತಾರಾಯಿ ಪಾಡ್ಕ ತಾರಾಯಿ ಎಲ್ಲ ಚಪ್ಪೆ ಹಣ್ಣು ಮೂಲು ಬೆಚ್ಚ ಬೆಚ್ಚ ಏಪೆಲ್ಲ ಪಾಡು ಉಡ್ಚಿ ಮಿಕ್ಸಿಗೆ ಇತನೆ ಕೊಂಜಿ ಅರ್ಧ ಚಮಚದಾತು ಮಂಜುಳದ ಪೊಡಿ ಪಾಡ್ಕ ಬೊಕ್ಕ ನೀರುಳ್ಳಿ ಒಂಜಿ ಕಿನ್ಯ ನೀರುಳ್ಳಿಯನ್ನು ಕಟ್ ಮಲ್ತು ಪಾಡ್ದೆ ಒಂದೈತೆ ಇಂಚ ಸಣ್ಣ ಕಡೆ ನೋಡು ಅರೆಪು ರೆಡಿ ಆಂಡು ಇತ್ತೆ ನಮ್ಮ ಮೂಲು ಬನ್ನಲೆ ದೀತೆನು ಬನ್ನಲೆ ಕೊಂಚ 2 ಚಮಚ ಎಣ್ಣೆ ಪಾಡ್ಗ ಒಗ್ಗರಣೆಗೆ ಎಣ್ಣೆ ಬೆಚ್ಚಾಂಡು ಒಂಜಿ ಅರ್ಧ ಚಮಚ ದಾಸಿಮಿ ಬೊಕ್ಕ ಬೇವ್ರ ಸೊಪ್ಪು ನೀರುಳ್ಳಿ ಪಾಡ್ಗ ಒಂಜಿ ನೀರುಳ್ಳಿ ಯಾವು ಒಂಜಿ ಮಲ್ಲ ನೀರುಳ್ಳಿ ಅನ್ನು ಕಟ್ ಮಲ್ತು ತಂದೆ ಮತ್ತು ನೀರುಳ್ಳಿನ ಒಂಜಿ 3 ನಿಮಿಷ ಫ್ರೈ ಮಲ್ಪುಗ ಜಾಸ್ತಿ ಕರೆಂಟ್ ಅವಡೊಂದು ಇಚ್ಚಿ ಅದೊಟ್ಟು ಕಾಯಿಂಡ ಯಾವು ಒಂಜಿ ಚಮಚ ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಪಾಡೋಡು ಯಾನ್ಮೇಲೆ ಗುದ್ದದು ಪಾಡ್ತಾನ ಪೇಸ್ಟ್ ಎತ್ತಂದ ಪೇಸ್ಟ್ ಪಾಡೋಲಿ ನಿಕ್ಲು ಇತ್ತೆ ಒಂದೇನು ಪಜ್ಜಿ ವಾಸನೆ ಪೋನ ಮುಟ್ಟ ಫ್ರೈ ಮಲ್ಪುಗ ಇತ್ತೆ ಕಾಯಿಂಡು ನೀರುಳ್ಳಿ ನೆಕ್ಕಿತ್ತೆ ಟೊಮೆಟೊ ಪಾಡ್ಗ ಒಂಜಿ ಟೊಮೆಟೊ ಪಾಡಿಯಾನು ಟೊಮೆಟೊ ಬೊಡ್ಚಿಡ ನಿಕ್ಕಲು ಒಂಚೂರು ಪುಳಿಲ ಪಾಡೊಲಿ ಚೂರು ಪುಳಿ ಪಾಡೋಣ ಹೆಚ್ಚ ಪಾಡ್ರೆ ಬಲ್ಲಿ ಒಂದಿತ್ತೆ ಒಂಚೂರು ಬೇಯ್ಯಾಡು ಟೊಮೆಟೊ ಮತ್ತು ಸಾಫ್ಟ್ ಆವಡು ಮೆದು ಆವಡು ನೆಕ್ಕಿತ್ತೆನು ಮಸಾಲೆ ಪಾಡೊಂದುಲ್ಲೆ ಅರೆಪ್ಪು ಕಡದಿತ್ತಿನ ಇತ್ತೆ ಏತು ನೀರು ಪೋಡು ನಮ್ಮ ತೂದು ಪಾಡೋಡು ಮಸ್ತ್ ದಪ್ಪಲ ಮಲ್ಪರೆ ಬಲ್ಲಿ ದಾಯಪಂಡ ಅವು ತೆತ್ತಿ ಪಾಡ್ನಾಗ ರಸ ಬೊಕ್ಕಲ ದಪ್ಪ ಹಾಪುಡು ಆಯ್ಕೊಂತೆ ಒಂಜಿ 2 ಕಪ್ಪು ದಾತು ನೀರು ಅನ್ಮುಲು ಪಾಡೊಂದುಲ್ಲೆ ಉಪ್ಪು ಪಾಡ್ಗ ರುಚಿಗೆ ಬೋಡು ಹಾಪುನಂತ ಒಂದೇನು ಮಿಕ್ಸ್ ಮಲ್ಪುಗ ತುಲೆಯಾನು ಇತ್ತು ದಪ್ಪ ದಿವೊಂದುಲ್ಲೆ ಅರೆಪ್ಪುನು ಮಸ್ತ್ ತೆಳುವಿಲ ಮಲ್ಪೊಡ್ಚಿ ಇತ್ತೆ ಅರೆಪ್ಪುನ ಫಸ್ಟ್ಗೆ ಕೊದ್ಯಾಗ ಕೊದಿ ಬರೋಡು ಐಟು ಅರೆಪ್ಪು ಕೊದ್ಯೊಂದುಂಡು ನೆಕ್ಕಿತ್ಯಾನು ಗರಂ ಮಸಾಲ ಪಾಡೊಂದುಲ್ಲೆ ಒಂಜಿ ಅರ್ಧ ಚಮಚದಾತು ಅವು ಕಡೆನಾಗ ಪಾಡ್ದು ಜಾನು ಇಂಚ ಗರಂ ಮಸಾಲ ಬೊಕ್ಕ ಪಾಂಡ ಐತ ಸ್ಮೆಲ್ ಲಾಯ್ಕ್ ಬರ್ಕೊಂಡು ನಾನು ಜಸ್ಟ್ ಇಂಚ ಮಿಕ್ಸ್ ಮಲ್ಪುಗ ಗರಂ ಮಸಾಲ ಪಾಡ್ದು ಅರೆಪು ರೆಡಿ ಆಂಡು ಇತ್ತ ನಮ್ಮ ಮನೆಗೆ ತೆತ್ತಿ ಪಾಡ್ಗ ತೆತ್ತಿ ನೇಪಲ ಪುಡತದ ಪಾಡೋಡು ಬಾಯ್ಲ್ ಮಲ್ತು ಪಾಂಡ ಅವು ರಸ ಆತೊಂಜಿ ರುಚಿ ಅಪ್ಪುಜಿ ಪುಡತ್ ಪಾಂಡು ನಮ್ಮನ ಒಂದು ದುಂಬುದ ಓಲ್ಡ್ ಸ್ಟೈಲ್ ಇಂಚ ದೂರ ದೂರ ಪಾಡೋಡು ಒಂಜದ ಮೇಲೆ ಒಂಜಿ ಪಾಡ್ರೆ ಬಲ್ಲಿ ಅಲ್ಪ ಜಾಗ ಉಂಡು ತೂದು ಅಲ್ಪ ಪಾಡೋಡು ನಿಕ್ಲೆಗೆ ಏತು ಬೋಡಾತು ಪಾಡೋಲಿ ಮತ್ತೆ ಒಂದೇನು ನಮ್ಮ ಬಾಯಿ ಮುಚ್ಚಿದು ಬೇಯ್ಪಗ ಕೈಲಿ ಪಾಡ್ರೆ ಬಲ್ಲಿ ಚೂರ್ಲ ಮಿಕ್ಸ್ ಮಲ್ಪರೆ ಬಲ್ಲಿ ಮತ್ತೆ ಒಂಜಿ 10 ನಿಮಿಷ ಆಂಡು ಮತ್ತೆ ಮೆಲ್ಲ ಯಾನೊಂದೇನು ಇಂಚ ತಿರ್ಗಾ ಒಂದುಲ್ಲೆ ಗಡಿ ಗಡಿ ಕೈಲಿ ಪಾಡ್ದವೇನು ಮಗ್ಗಪರೆ ಬಲ್ಲಿ ದಯಪಂಡವು ತೆತ್ತಿ ಕಲಡೋಡು ಚಿಂಡ ಎಡಿ ತೆತ್ತಿ ತಿಕ್ಕೊಚ್ಚಿ ತೂಲೆ ಐತೆ ತೆತ್ತಿದ ರಸ ರೆಡಿ ಆತಂಡು ಭಾರಿ ಒಂಜಿ ರುಚಿತ ರಸ ಒಂದಿಲ್ಲ ಮಲ್ತು ತುಲೆ ನೊಪ್ಪು ದೊಟ್ಟುಗು ಎಡ್ಡೆ ಕಾಂಬಿನೇಷನ್ ನಮ್ಮನ್ನು ಕೋರಿ ರೊಟ್ಟಿ ದೊಟ್ಟುಗ್ಲ ಭಾರಿ ಲಾಯ್ಕ್ ಹಾಕೊಂಡು ತಿನ್ರೆ ತೆತ್ತಿಗಸಿ ರೆಡಿ ಆಂಡು ಇತ್ತೆ ನಮ್ಮ ಮೂಚಿನ ರೆಸಿಪಿ ತೂಕ ಮುಲು ತೆತ್ತಿ ಸುಕ್ಕ ಮಲ್ದೇನು ಒಂದೊಂಥರ ಬುರ್ಜಿದ ಟೈಪೇ ಮಲ್ಪುನು ಒಂದುಲ ಪಕ್ಕ ನಿಕ್ಲಿಗೆ ಉಲ ಸೈಡ್ ಡಿಶ್ ಬೋರ್ಡ್ ಅಂಡ ಮನಸ್ ದೊಟ್ಟುಗು ಬೇಗ ಆಪುನ ರೆಸಿಪಿ ಒಂದು ನಿಕ್ಕಲು ಟ್ರೈ ಮಲ್ಪೊಲಿ ಬನ್ನಲದಿತ್ತೆ ನಿಕ್ಕು ಒಂಜಿ ಚಮಚ ಎಣ್ಣೆ ಪಾಡ್ಗ ಎಣ್ಣೆ ಬೆಚ್ಚಾಂಡು ಐಕ್ಕೆ ಡೈರೆಕ್ಟ್ ನಮ್ಮ ಐನ್ ತೆತ್ತಿನ ಪುಡತ್ತದು ಪಾಡೋಡು ಫಸ್ಟ್
ತುಲೆ ಇಂಚ ಉಂದೇನಿತ್ತ ನಮ್ಮ ಒಂಚೂರು ಉಪ್ಪು ಪಾಡ್ದು ಒಂಚ ಅರ್ಧ ಚಮಚದ ಉಪ್ಪು ಪಾಡ್ದು ಅಲ್ಲ ಇಂಚ ಸ್ಕ್ರ್ಯಾಂಬಲ್ ಮಲ್ಪೋಡು ಸ್ಕ್ರ್ಯಾಂಬಲ್ ಪನ್ಪಿರುಂದಕ್ಕೆ ಇಂಚ ಬುರ್ಜಿದ ಲೆಕ್ಕ ಮಲ್ತು ನೋಡು ಒಂದು ಬೇಯೋಡು ಲಾಯ್ಕಡು ಇತ್ತೆ ಒಂದೇನು ನಮ್ಮ ಸೈಡ್ ದೆತ್ತೊನ್ಗ ಸೈಡ್ ತೀಕ ಮೂಲಿತೆ ಕೂಡ ಒಂಜಿ 2 ಚಮಚ ಮೂಲು ಎಣ್ಣೆ ಪಾಡೊಂದುಲ್ಲೆ ಎಣ್ಣೆ ಬೆಚ್ಚಾಯ್ಬೇಕ 2 ನೀರುಳ್ಳಿನ ಸಣ್ಣ ಕೊಚ್ಚಿದ ಮೂಲು ಪಾಡ್ದೇನು ಒಂದು ನೀರುಳ್ಳಿತ್ತೆ ಕಂದು ಬಣ್ಣ ಮುಟ್ಟ ನಮ್ಮ ಫ್ರೈ ಮಲ್ಪುಗ ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಪಾಡಿ ಒಂಜಿ ಕಿನ್ನೆ ಚಮಚ ಪಾಂಡ ಯಾವು ಹೆಚ್ಚ ಬುಡ್ಚಿ ಮುಂದೆಲ್ಲ ಒಂಜಿ 2 ನಿಮಿಷ ಫ್ರೈ ಮಲ್ದೆತ್ತುನ್ಗ ಮುಂಚಿದ ಪೊಡಿ 1 ಚಮಚ ಅರ್ಧ ಚಮಚ ಮಂಜುಳದ ಪೊಡಿ ಕೊತ್ತಂಬರಿದ ಪೊಡಿ ಒಂಜಿ ಅರ್ಧ ಚಮಚ 1/4 ಚಮಚ ಜೀರಿಗೆ ಒಂದೇನು ತಂಜಿ 2 ನಿಮಿಷ ಫ್ರೈ ಮಲ್ಪುಗ ಕೂಡ ಮಸಾಲೆ ಚೂರು ನೀರು ಪಾಡ್ದಿಯಾನು ಮೂಲು ಮಲ್ತೆ ಫ್ರೈ ಇಜ್ಜಿನ ಮಸ್ತ್ ಡ್ರೈ ಹಾಕೊಂಡು ಮೂಲಿಯಾನು ತೆತ್ತಿ ಪಾಡೊಂದುಲ್ಲೆ ಬಕ್ಕೊಂಚೂರು ಉಪ್ಪುಲ ಪಾಡಿಯೆ ಉಪ್ಪು ಕಮ್ಮಿಂದು ತೋಜುಣಿಂಕ್ ಇದು ಒಂದೇನು ಮಿಕ್ಸ್ ಮಲ್ಪುಗ ಆಡಿ ಈತೆ ಮಸ್ತ್ ಎಲ್ಲಿಯ ರೆಸಿಪಿ ಸುಲಾಬಡ ಪುಣ್ಣಿಕ್ಲಿಗೆ ಒಂದು ಸುಕ್ಕ ರೆಡಿ ಆಡು ತೆತ್ತಿದ ಇದಕ್ಕೊಂಚೂರು ಮಿತ್ತಡು ಇತ್ತೆ ಕೊತ್ತಂಬರಿ ಸೊಪ್ಪು ಪಾಡ್ಗ ಗಾರ್ನಿಷಿಂಗ್ ತೂಲೆ ಬುರ್ಜಿದ ಲೆಕ್ಕನೆ ಸ್ಟೈಲ್ ತಿನ್ನಗ ಮಾತ್ರ ಒಂಥರ ಡಿಫ್ರೆಂಟ್ ಟೇಸ್ಟ್ ಹಾಕೋಣದು ಬೇತೆ ಟೇಸ್ಟ್ ಬರ್ಕೊಂಡು ಇದು ನಮ್ಮ 4ನೇ ರೆಸಿಪಿ ಮಲ್ಪುಗ ಎಗ್ ಮಸಾಲ ಒಂದು ನಮಕ್ ಹೋಟೆಲ್ ಪೂರ ತಿಕ್ಕುನ ಸ್ಟೈಲ್ ಡ್ಯಾನ್ ಮಲ್ತೊಂದುಲ್ಲೆ ಹೋಟೆಲ್ ಸೇಮ್ ಇಂಚನೆ ಟೇಸ್ಟ್ ಬರ್ಪುನ ಎಗ್ ಮಸಾಲ ರೆಡಿ ತಿಕ್ಕೊಂಡು ನಮಕ್ ಮಲೆ ಎಂಚ ಮಲ್ಪುನೊಂದು ತೂಕ ಭಾರಿ ಟೇಸ್ಟ್ದ ರೆಸಿಪಿ ಒಂದು ಬನಲದೀತೆ ಬಣಲೆ ಬೆಚ್ಚಾನಾಗ ನಮ್ಮನಕ್ಕೆ ಎಣ್ಣೆ ಪಾಡ್ಗ 3 ಚಮಚ ಎಣ್ಣೆ ಸರಿ ಬೆಚ್ಚಾವಡು ನೆಕ್ಕಿತ್ತೆ ನೀರುಳ್ಳಿ ಪಾಡ್ಗ ಡೈರೆಕ್ಟ್ 2 ಮಲ್ಲ ನೀರುಳ್ಳಿ ತುಂದಾನು ಸಣ್ಣ ಕೊಚ್ಚಿದು ಮತ್ತೆ ಲಾಯ್ಕಡ್ ಫ್ರೈ ಮಲ್ಪುಗ ಬ್ರೌನ್ ಆನ ಮಟ್ಟ ಕಂದಾವಡು ತಲೆ ಜ ಡಾರ್ಕ್ ಕಂದು ಏತು ಫ್ರೈ ಹಾಕೊಂಡು ಆತು ಲಾಯ್ಕ್ ಹಾಕೊಂಡು 1 ಚಮಚ ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಮಲ್ಲ ಚಮಚಡು ಮುಂದಲ ಎಡ್ಡೆ ಫ್ರೈ ಆವಡು ವಾಸನೆ ಪೂರ ಪೋಡಾಯ್ತಾ ಶುಂಠಿ ಬೆಳ್ಳುಳ್ಳಿದ ಪಜ್ಜಿ ವಾಸನೆ ಇತ್ತೆ ಮುಂಚಿತ ಪೊಡಿ 1 ಚಮಚ ಮಲ್ಲ ಚಮಚಡು ಅರ್ಧ ಚಮಚ ಕೊತ್ತಂಬರಿದ ಪೊಡಿ ಪಾಡಿಯೆ 1/4 ಚಮಚ ಜೀರಿಗೆದ ಪೊಡಿ ಗರಂ ಮಸಾಲ ಅರ್ಧ ಚಮಚ ಮಂಜುಳದ ಪೊಡಿ 1/4 ಚಮಚ ಈತೆ ಮಸಾಲ ಒಂದು ಐನ್ ಮಸಾಲೆ ಇತ್ತು ನನಕಲು ಓವುಲ ಗ್ರೇವಿ ಬೇಗ ರೆಡಿ ಮಲ್ಪೊಲಿ 2 ನಿಮಿಷ ಅತ್ತೆ ಒಂದೇನು ಫ್ರೈ ಮಲ್ಪುಗ ನೆಕ್ ಟೊಮೆಟೊದ ಪೇಸ್ಟ್ ಪಾಡೋಡು 1 ಟೊಮೆಟೊನ ನಾನು ಮಿಕ್ಸಿಗೆ ಪಾಡ್ದು ಆಯ್ತಾ ಪೇಸ್ಟ್ ಮಲ್ದನು ಮತ್ತು ಪೇಸ್ಟ್ ಪಾಡ್ದು 2-3 ನಿಮಿಷ ಒಂದು ಬೇಯ್ಯಾಡು ತುಲೆ ಇಂಚ ಡ್ರೈ ಆಪು ನಾವು ಬೇಯ್ತದು ನೆಕ್ಕಿತ್ತೆ ನಾನು ಅರ್ಧ ಕಪ್ಪದಾತು ಮೊಸರು ಪಾಡೊಂದುಲ್ಲೆ ಕೊಜ್ಜಪ್ಪನ ಸರಿ ನಮ್ಮ ಬೀಟ್ ಮಲ್ಪೊಡು ಸರಿ ಅವೇನು ಹಾಕೊಡು ಅವೇನು ಎಂತನಿಕ್ ಪಾಡಿ ಐತೆ ಗ್ಯಾಸ್ ಸ್ಲೋದಿಲೆ ಬೋರ್ಣ ಬಂದೆ ಮಲ್ಪಲೆ ಗ್ಯಾಸ್ ಜೋರ್ದಿವರೆ ಬಲ್ಲಿ ಚಿಂಡಾವು ಪುಡ ಉಂಡು ಮತ್ತು ಈ ಕಡೆ ಮಿಕ್ಸ್ ಮಲ್ಪುಗ ನಾನು ಅರ್ಧ ಕಪ್ಪದಾತು ನೀರು ಪಾಡ್ಗ ಉಪ್ಪು ಪಾಡೊಂದುಲ್ಲೆ ರುಚಿಗೆ ಬೋಡಾಪನಾತು ಮತ್ತು ಸ್ಲೋ ಗ್ಯಾಸಡೆ ಒಂದೇನು ನಮ್ಮ ಕೊದ್ಯಾವಡು ತುಲೆ ಇತ್ತೆಂಚ ಕೊದ್ಯೊಂದುಂಡು ನೆಕ್ಕಿತ್ತೆ ನಮ್ಮ ತೆತ್ತಿ ಪಾಡ್ಗ ಯಾನು ಆಜಿ ತೆತ್ತಿದೆ ತೊಂದೆ ಅವೇನು ಬೇಯ್ಪದು ಇಂಚ ಅರ್ಧ ಕಟ್ಟು ಮಲ್ದೆ ಮತ್ತು ಅದೋಟುಂದೇನು ಪಂದಾವಡು ಹೆಚ್ಚ ಕಲಡಾರೆ ಬಲ್ಲಿ ಮಿತ್ತ ಒಂಚೂರು ಇಂಚ ಮಸಾಲೆ ಪೂರ ಪಾಡ್ಗ ಅವು ಹೋಯ್ತು ನೋಡು ಎಡ್ಡೆಡು ಒಂದೊಂಜಿ ಡಿಫ್ರೆಂಟ್ ಬೇತಿನಿ ಟೈಪ್ದ ರೆಸಿಪಿ ನಿಕುಲು ಮಲ್ದಿಪ್ಪಾಯರು ಕೊಚ್ಚಪ್ಪು ಪಾಡ್ದು ಮಲ್ದನ ಇದಂತೆ ಬೇಯ್ಪಗ
ಇಕ್ಕತ್ತೆ ಕೊತ್ತಂಬರಿ ಸೊಪ್ಪುಡು ಗಾರ್ನಿಷ್ ಮಲ್ಪುಗ ತೆತ್ತಿದ ಮಸಾಲ ಎಲ್ಲ ರೆಡಿ ಆಂಡು ಇನ್ನು ಪೂರ ರೆಸಿಪಿ ಟ್ರೈ ಮಲ್ಪುಲೆ ಇನ್ನು ವೀಡಿಯೋ ನಿಕ್ಲಿಗೆ ಇಷ್ಟ ಅಂಡ ಲೈಕ್ ಮಲ್ಪುಲೆ ಶೇರ್ ಮಲ್ಪುಲೆ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಥ್ಯಾಂಕ್ ಯು ಸೋ ಮಚ್.